ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ಮಾತೆರ್ಲ ಎಂಚೊಲ್ಲರ್ ಇನಿ ಸೋಮವಾರ ಎಂಕ್ಲು ಇತ್ತೆ ಥೆರಪಿ ಕ್ಲಾಸ್ಗ್ ಪಿದಡ್ದು ಪೋಂದುಲ್ಲ. ಎಂಕುಲು ಥೆರಪಿ ಕ್ಲಾಸ್ ತಡೆ ರೀಚ್ ಆಯ. ಸೋನುನ ಥೆರಪಿ ಕ್ಲಾಸ್ ಬೊಕ್ಕ ಅಂಗನವಾಡಿ ಮುಗ್ಗಿದು ಎಂಕ್ಲು ಪಿರ ಬನ್ನಗ ಬಸುಟ್ ಬರೊಂದುಲ್ಲ. ಸೋನು ಬಸುಟು ಬನ್ನಗ ಮಣಿಪಂದೆ ಕುಲ್ಲುಜೆ ಒರ ಖಂಡಿತ ಪಿದೈ ಕೈ ಪಾಡ್ನು ಒರ ಜೆಪ್ಪುನು ಕುಲ್ಲುನು ಉಂತುನು ಸೀಟದ ಮಿತ್ತು ಅಂಚ ಪೂರ ಮಲ್ಪೆ. ಎಂಕುಲು ಇತ್ತೆ ಬಸುರ್ದು ಜತ್ತ ಇತ್ತೆ ಬಸುರ್ದು ಜತ್ತದ ಇತ್ತೆ ನಡತೊಂದು ಪೋಂದುಲ್ಲ. ಬೈಕ್ ಬನ್ನ ಮುಟ್ಟ ನಡಪುನು. ಎಂಕುಲು ಇತ್ತೆ ಇಲ್ಲಾಗ ಬತ್ತ ಒಣಸ್ಪುರ ಅದು ಇತ್ತೆ ಸೋನು ಜಪ್ಡಾರ ಪೋಂದುಲ್ಲೆ.
ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಾಡ್ಕೊಳ್ಳಿ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಾಡ್ಕೊಳ್ಳಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.